ಎಂಕ್ಲಿತ್ತ ವಿದಣ್ಣಾತೆ ಅಲ್ಲ ಮತ್ತೊಂದು ಪೋನ್ಲ್ಲ ಪೇರ್ ಪುರ ಏಪ್ರಿಲ್ ಫೂಲ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇದಾದ ಪಂಡ ಇಂಕ್ಲು ಸೀರೆ ಮತ್ತೆ ಪೊಲ್ಲೆರ ಕೊರೊಂದಿಲ್ಲ ಇಂಕ್ಲ ಲೆಹಂಗ ಪೊಲ್ಲೆರ ಕೊಡ್ತಾ ಸಾರಿ ಗಿಫ್ಟ್. ಸಾರಿ ಅಮ್ಮನ ಎರಡು ಸಾರಿ ಅದ ಏಪ್ರಿಲ್ ಫೂಲ್ ಯಾಂದಾಲ ಒಕ್ಕೊಂದಿచ్చు ಏಪ್ರಿಲ್ ಫೂಲ್ ಏಪ್ರಿಲ್ ಫೂಲ್ ಮಂತು ನಾನು ವಿಡಿಯೋ ಅಂತೆ ಏರೆ ಮಾಡ್ಕೊಂಡು ಏರೆಗ್ಲ ಸೂಜಿಕ ಗೊತ್ತು ಯಾರು ಏನೇ ಮತ್ತೆ ಫೋನ್ ಅಂತೀರಿ ಏರೆಗಣ್ಣೆಲ್ಲ ಕಾಲ್ ಮಾಡ್ತಿದ್ದೆ ಹೆಂಗ್ ಮದ್ನೆ ಅಂತ ರಕ್ಷಕ ಯಾರು ನಂಬಾರ ಯಾರಕ್ಕೆ ಮಾಡಿ ಹೆಸರು ಉಡ್ತೇನೆ ಆಯ್ತು. ನಾನೊಂದು ಸಾರಿ ರಕ್ಷಕ ಅಂಚೆನೆ ಪಡೆ ಬರ್ತೀರ ಅದೇ ಇದೆ ನಾನು ಮಧ್ಯಾಹ್ನ ದೆಪ್ಪಿಜೇರ ಕಾಲ್ ಮಧ್ಯಾಹ್ನ ಚೇಕ್ಚ ಸದ ಚೆನ್ನವನ್ ಅರೆ ಗೊತ್ತು ನಾ ಪ್ಯಾರ ನಮನೆ ಅಂತೀರ್ ಈ ಕಾಲ್ ವಿರಮಂತಂದಿಲ್ಲ ನಾನು. ಹಲೋ ಸಿದ್ಧಾರ್ಥ ಬರ್ಪಾರ ಪಾರ್ಟಿ ಲೆಕ್ಕಡ್ ಮಲ್ಲಿ ಎಂಕ್ಲ ಗಾಡಿ ಎಂಗ್ಳು ಫೋನ್ದಿಲ್ಲ ಬುರ್ದಿ ಎಂಕ್ಲು ಇತ್ತ ವಿದಣ್ಣಾತೆ ಅಲ್ಲ ಮತ್ತೊಂದು ಫೋನ್ದಿಲ್ಲ ಪೇರ್ ಪುರ ಏಪ್ರಿಲ್ ಫೂಲ್ ವಾಯ್ಸ್ ಆಗ್ತಿಲ್ಲ ಫೋನ್ ಮಾಡ್ದ ಇರೇಗು ಎಲ್ಲ ಯೂಟ್ಯೂಬ್ ಇಡ್ತೀವಲ್ಲ ವಿಡಿಯೋದಿಲ್ಲ ಬರ್ಪುಡು ಪಾರ್ಟಿ ಉಂಡು ಅಲ್ಲ ಮದಿಮೆ ಜನ ಇಲ್ಲಕ್ಕೆಲ್ಲ ಬಾಲೆ ಇಲ್ಲಕ್ಕೆಲ್ಲ ಬರ್ತಾರ ಅಪಾರ ಪಾರ್ಟಿ ಮಾಡ್ಬೇಕು ಬಾಲೆ ಎಂಕ್ಲ ಇಲ್ಲಕ್ಕೆಲ್ಲ ಮತ್ತೆ ಸುಟಿಯ ಸ್ಪೂನ್ ಎಂಗ್ಳು ಪೊಲ್ಲಾರ ಅವ್ರ ಅಪ್ಪ ಏನಪ್ಪ ನೀರ್ ಮಾತ್ರ ಎಂಕ್ಲಿಗೆ ಈರತ್ತ ಮಂಗಿ ಇರತ್ತ ಬೀಚ್ ರೋಡ್ ಬೈದ ಸಾರಿ ಕಲರ್ ಕಲರ್ ಬೇತೆ ಬೋಡ ಅಂಚಿದ ವೈಟ್ ಉಂಡಲ್ಲ ರೆಡ್ ಸ್ಮೂತ್ ಹೊರಕದ ಪೂಜೆಗದ ಏಪ ರಾತ್ರಿ ನೈಟ್ ಒಂದು ವಾಸ್ ಪೂಜೆಗೆ ಇಪ್ಪು ಹೌದು ಯಾವದಾ ಈ ಕಲರ್ ಇಜ್ಜ ಈ ಕಲರ್ ಇಜ್ಜಾಡ ದ್ವಾವ ನಿಜ್ಜಿಯ ಬ್ಲೌಸ್ ಪೂರ ಕೊಲ್ಲರು ಕೊಡ್ತು ಬರ್ತೀನಿ ಅಂಕಲ ಈಟ್ ಕೊಡ್ತಾನೆ ರಾತ್ರಿ ಅವ್ನು ಬರ್ತಾನೆ ಆತ ಏತುಂಡು ಗೊತ್ತೇನೆ ಇನ್ನು 4 ಕೊಡ್ದು ಬೈದ ಮೂರನ್ ರಡ್ಡು ಕೊಡ್ತಾ ಅರೆಗೆ ಸೋ ಕುಕ್ಕ ಹಾಕಿ ಬಿರಿಯಾನಿ ಒಂದು ವೆಜ್ ಹೆಜ್ಜಿ ಗೈಸ್ ಗುಡ್ ಮಾರ್ನಿಂಗ್. ಇದು ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದಿಲ್ಲ ಇನಿ ದೂರ ಪೋಂದಿಲ್ಲ ಪಂಡ ಯಾನ್ ಪೇಂಟಿಗೆ ಪೋಂದಿಲ್ಲ ಅಪ್ಪ ಪೋಯಿರೇತರು ದಾದ ಪಂಡ ಪೈಂಟ್ ಕೊನೆಯರೆ ಜನನೇನಂತಲ್ಲಿ ಎನ್ನೆಲ್ಲ ಇಲ್ಲ ಕೆಲ ಇದ್ದಾನೆ ಪೈಂಟ್ ಅವರೊಂದು ನಾನು ಮುರಾನಿ ಕನತಿತ್ತನ ಒರಿದಿತ್ತನು ಕೊರ್ರೆ ಪುಡ್ಸೋತ ಅದಿಜ್ಜಾಂಡೆ ಅಂಚ ನೆಕ್ ಪುರ ಬಾಕಿ ಆದಿತ್ತು ಗೊತ್ತಾನೆ ಈಚ ಬಡಿ ಬುಕ್ಕ ನೆಕ್ ಮತ್ತು ಅಂಚ ಇರು ಓಲ್ಲರಮ್ಮ ಓಲಿತ್ತಾರ ನೆಲಕ್ಕೆ ಪುರ ಕೊರ್ರಂಡು ಬಾಕಿ ಪೈಂಟ್ ಮುಗಿದಂಡೆ ನೆಕ್ ಗೋಡೆಗೆ ಮತ್ತು ನೆಕ್ ಫಿನಿಶ್ ಆಯ್ತು ನೋಡಿ ಟ್ಯಾರೆ ಆಯ್ತು ಮಾತ್ರ ಕೊಟ್ಟು ಮಲ್ಲಿಗೆ ಉಂಟು ಒಳ್ಳೆಯದು ಹುಷಾರಿಜ್ಜನ್ನ ಮೊಲ್ಜೆ ತೊಂದಲು ಅರ್ಧಗನ ಆಡದೆ ಮೀನಿಂದ ಮೊಟ್ಟೆ ತಿಂದಿದ್ದು ಹುಚ್ಚೆ ಹುಷಾರಿಜ್ಜ ಪೆರಂಗ ಇಬ್ಬರು ಬುಡ್ದು ಕುಕ್ಕ ಮಲ್ಲಿಗೆ ಇದ್ದಿತ್ತು ಪೊಳಲಿಗೆ ಪಾರ ಆಯ್ಚಿ ಟೈಮ್ ಇಜ್ಜಿ ನಾನು ಅಂಚ ಮಲ್ಲೆಜಿ ಪ್ರಸಾದ ದಿಕ್ಕಂಡು ದೇವೇರ್ನ ಮಲ್ಲಿಗೆ ದಿಯೊಂದು ಮಸ್ತ್ ಟೈಮ್ ಇತ್ತೆ ಮರಿಮಾಪನಕ್ಲೆ ಎಡ್ಡೆ ಮಲ್ಲಿಗೆ ಊರ ಕಮ್ಮಿ ಇದು 5 ರೂಪಾಯಿ 4 ರೂಪಾಯಿ ದಿಕ್ಕೊಂಡು ಮಾತ್ರ ಐಟ್ ಇಪ್ಪು ನಾಳೆ ಮೊರಂಗೆ ನಾಂದು 2-3 ಮೊರಂಗೆ ಆತಿ ಎಲ್ಲಿ ತುಂಡಿಪ್ಪು ಒಂಜಿ ಚೆಂಡಿಡು ಯಾರ ಕಮೆಂಟ್ ಪಾಡ್ದಿತ್ತ ರೋಡ್ ಶೋಕೊಂಡು ಗಾಡಿ ಕಾಣಲಿ ನೆಟೆ ಎಡ್ಡುಂಡು ಅಲ್ಪ ಒಂದು ಕಡೆ ಜೇರ ಮಸ್ತು ಕನ್ಯಾರ ಹಾಪುಜಿ ಪೊಕ್ಕಡೆ ಕೈಕಾರು ಪೊಲ್ತೊನ್ನೆಕ್ ನೆಟೆರ್ ದಾಡೆ ಮಿಠ ನಡಪುಗ ಎಕ್ಸಸೈಸ್ ಅಪ್ಪ ಗೈಸ್ ಮಧ್ಯಾಹ್ನ ಅಂಡ್ ಪೇಂಟ್ ಪೂರ ಕನ ಇದ್ದಾನ ಐದು ಒಂದು ಪಾರ್ಸೆಲ್ ಬೈದನು ವೀಡಿಯೋಗು
पर्पल दाखलना यान्नेरದು मस्त वीडियो मंते पर्पल दाखलना गैस मुरने ಐಲೈನರ್ ದ ವಿಡಿಯೋ ಮಂತಿತ್ತ ಐತ ದುಮ್ನಾನಿ ಐಲೈನರ್ ಕನದಿತ್ತ ಐತ ಮನದಾನಿ ಇಂಕ್ NYB ದಾಕ್ಲನ ಐಲೈನರ್ ಬತ್ತಿತ್ತಂಡು ಇಚ್ಚಿನದೇ ತೊಂದೆ ಯಾನ್ ಪೇಂಟೆಡ್ ಅಂಚ ಅವು ಫೇಕ್ ಅತ್ತೆ ಎಡ್ಡುಂಡು ಇತ್ತೆ ಕೆಲವೊಂಜಿ ಪ್ರಾಡಕ್ಟ್ ದ ಮಾತ ಶಾರ್ಟ್ಸ್ ವಿಡಿಯೋ ಇತ್ತೆ ಮಂತೊಂದುಲ್ಲೆ ಕೆಲವು ಜನ ಪನ್ಪಾರ್ ಪ್ರಮೋಷನ್ ಅಂಚೆ ಇಂಚ ಬಂದ್ ಫೇಕ್ ದಾಲ ಪ್ರಾಡಕ್ಟ್ ಅತ್ತು ಎಡ್ಡೆ ಬ್ರ್ಯಾಂಡ್ ದ ಪ್ರಾಡಕ್ಟ್ ಕೆಲವು ಜನಕ್ ಯೂಸ್ ಆವು ಕೆಲವು ಜನ ಮೇಕಪ್ ಗೊತ್ತಿದ್ದ ಜನಕ್ಲು ಇತ್ತನ ತಿಕ್ಕಿನ ಪ್ರಾಡಕ್ಟ್ ಕೊನತದ ಮೋನೆ ಹಾಳ್ ಮಲ್ತೊನ್ನಿಕ್ ಎಡ್ಡೆ ಬ್ರ್ಯಾಂಡ್ ದ ಯೂಸ್ ಮಂತಂಡ ಎಡ್ಡೆತ ನಮ್ಮ ಫೇಸ್ಗ್ ಎಂಕ್ಲ ಗೊತ್ತಿಜ್ಜನ್ನಿತ್ತ ಬಗ್ಗೆ ಪೂರ ಎಡ್ಡೆಡ್ಡೆ ಪ್ರಾಡಕ್ಟ್ ದ ಬಗ್ಗೆ ಎಂಕ್ಲೆತೆ ಕೆಲವೊಂಜಿ ಗೊತ್ತಾಂಡ್ ಒಂಜಿ ಪ್ರಮೋಷನ್ಗೆ ಎಂಕ್ ಬತ್ತಿನೆಟ್ ಅಂಚೆ ಪಿರೊಂಜಿ ಪ್ರಾಡಕ್ಟ್ ಕಡಪುಡ್ದೆರ್ ನೆಟ್ ದಾದ ಡೀಟೇಲ್ಸ್ ಕೊರ್ದಿಪ್ಪೇರು ಎಂಕ್ಲೆ ಬ್ರ್ಯಾಂಡ್ ದಕ್ಲು ಅಂಚೆನೆ ಅನ್ನಿಕ್ಲೆ ಎಕ್ಸ್ಪ್ಲೈನ್ ಮಲ್ಪುನಿ ಬೊಕ ದಾಲ ಇಜ್ಜಿ ನೆಟ್ ಫೇಕ್ ಪನೆರೆ ಯಾಂದಲ ನಿಕ್ಲ್ ದೆತೊನ್ನೆ ಪ್ರಾಡಕ್ಟ್ ಪಂದ್ ವಿಡಿಯೋ ಮನ್ಪುನತ್ತಿ ಇಷ್ಟೆತ್ತನಕ್ಲೆ ದೆತೊನೊಲಿ ಐತ ಬಗ್ಗೆ ಒಂಚೂರು ತೆರಿದ್ ಐರ್ದ ಬೊಕ್ಕ ಪಾರ್ಲರ್ ದಕ್ಲೆ ಕೆಲವು ಸಜೆಷನ್ ಕೊರ್ಪೇರು ಫೇಸಸ್ ಸ್ಕ್ಯಾನರ್ ದಕ್ಲೆ ಎಡ್ಡೆ ಪನ್ಪೇರು ಅಕ್ಲ ಜಾಸ್ತಿ ಐನಿ ಯೂಸ್ ಮನ್ಪೇರು ಡೈಲಿ ಯೂಸ್ ಪೂರ ಯೂಸ್ ಮನ್ಪೇರು ಮೇಕಪ್ ಮನ್ಪುನಾಂಡ ಪನ್ಪೇರು ಇತ್ತೆಂತುಲ ಎಂಕೊಂದು ಪ್ರಮೋಷನ್ ಬರ್ಪುನತೆ ಪ್ರಾಡಕ್ಟ್ ಎಂಕ್ಲ ಮಸ್ತ್ ಯೂಸ್ ಆಪುಂಡು ಎಂಕ್ಲ ಚೂರು ತೆರಿಯೋಲ್ನೆಕ್ ಆಪುಂಡು ಏ ಪಾಂಡಲ ಔಟ್ ಸೈಡ್ ಪೋಪುನಾಂಡ ಎಂಕ್ಲ ಯೂಸ್ ಆಪುಂಡು ಈ ಪ್ರಾಡಕ್ಟ್ ಏಪಲ ಯೂಸ್ ಮನ್ಪುಜಿ ಏಪಲ ಯೂಸ್ ಮನ್ಪೇರೆ ಆಪುಜಿ ಆಂಡ ಕೆಲವೊಂದು ಸರ್ತಿ ಒಂದು ಫೇಸಸ್ ಸ್ಕ್ಯಾನರ್ ದಾಕ್ಲ ಫಿಕ್ಸರ್ ಪಂಡ ಐತೆ ತುಡೆ ನಮ್ಮ ಶೆಕೆಕ್ ಬೆಗರ್ನತೆ ಫೇಸ್ ಮಾತ ಮೇಕಪ್ ಮಂತಂಡ ಒರಿಯೋ ಜೊತೆ ಐಕಿ ಫಿಕ್ಸರ್ ಸ್ಪ್ರೇ ಮಂತಂಡ ದಾಲ ಆಪುಜಿ ಟ್ರಾನ್ಸ್ಫರ್ ಆಪುಜಿ ಮೇಕಪ್ ಅಂದ್ ಎಡ್ಡೆಣ್ಣು ಮಕ್ಕಳ ಪ್ರಾಡಕ್ಟ್ ಸೂಪರ್ ಹಿಂಗ್ ಮಸ್ತ್ ಇಷ್ಟ ವಾವ್ ಏಪಲ ಕಾಸ್ಟ್ಲಿ ದ ಪ್ರಾಡಕ್ಟ್ ಎಡ್ಡೆಪ್ಪುಂಡು ಕಮ್ಮಿದ ಎಡ್ಡೆಪ್ಪುಜಿ ಕೆಲವೊಂಜಿ ಎಡ್ಡೆಪ್ಪುಂಡು ಮಾತಲತ್ ಇತ್ತೆ ಪಾರ್ಲರ್ಡ್ ಪೂರ ಎಡ್ಡೆ ಬ್ರ್ಯಾಂಡ್ ಯೂಸ್ ಮನ್ಪುನತ ಅಕ್ಲ ಕೆಲವೊಂಜಿ ಪ್ರಾಡಕ್ಟ್ ದ ರೇಟಿಗೆ ಏನ ತರೆ ತಿರ್ಬೋದು ಲೆಂಕ್ ಶೆಕೆ ಉಂಡು ಏ ಒಂಜಿ ಪ್ರಾಡಕ್ಟ್ ಕಡಪುಡ್ದು ಪಿರೊಂಜಿ ಕಡಪುಡು ಒಂದಿತ್ತೇರು ಮಾರೆ ಬೈಜ ಅದನ್ನ ಸಾವು ಅಕ್ಲ ಏಪ ವಿಡಿಯೋ ಮಂತ್ ಕಡಪುಡ್ರೆ ಮನ್ಪೇರು ಆನಿ ಕಡಪುಡುಡಾಪು ಲೇಪಂಡೆ ಕೆಲವು ಜನ ಐತೆ ತಿತ್ತು ಮ್ಯಾನೇಜರ್ ನಕ್ಲು ವರ್ಕ್ ಮನ್ಪೇರತ್ತ ಅಕ್ಲ ಮಿತ್ತದ ಅಕ್ಲ ಪಾತೆರ ಕೇನೋಡ ಹಾಕೊಂಡು ಅಕ್ಲೆಗ್ಲ ಒಂಜಿ ಟಾರ್ಗೆಟ್ ಇಪ್ಪುನು ಅಂಚ ಅಕ್ಲ ಒಂಜಿ ಬೇಲೆ ಮನ್ಪು ಬ್ಯಾಂಕ್ ಕೊರ್ರೆ ಸ್ಟಾರ್ಟ್ ಮನೆಯೆಲ್ಲ ಹತ್ತು ಗೋಡಿ ಕೊರ್ಪುನ 1 ಲೀಟ್ರದ ಒಂದು ಉಡ್ಡು ಮನೆಯೆಲ್ಲ ಕೊರ್ಪುನ ಹೋಯ್ತಾನ ಮತ ಯಾನ್ ಪಾಯಿಂಟ್ ಕೊರ್ರೆ ರೆಡಿ ಮಾಸೆ ಪೊರ್ಚಿ ಕೊರ್ಪೆದಾಲ ಇದು ಚೆಲ್ಲದು ಹಾ ಲೈಟ್ ಇರ್ಬಾರ್ದು ನೆಕ್ಕಾತನು ನೆಕ್ ಬಾಕಿಲ್ ಕೊರೋಡು ಹೊರ ನಾನು ಪಾಯಿಂಟ್ ಅದೇ ರೀತಿ ತೋಜು